ಇತ್ತೆ ಕ್ಯಾರೆಟ್ ಹಲ್ವಾ ಎಂಚ ಮಲ್ಪುಂಡು ಜ್ಞಾನಿಕ್ಲೆ ತೋಜೆ ಮಸ್ತ್ ಈಸಿ ಉಂದು ಐಕೋಸ್ಕರನೇ ಮಲ್ತೀನಿ ರಪ್ಪ ಆಪುಂಡು. ಸೊ ದಾದಾಂಡಲ ಸ್ವೀಟ್ ಆವಡತೆ. ಸೊ ಪೂರ ರೆಡಿ ಮಂತ್ ದೀತೆ. ಒಂಜಿ ಬಗ್ಗೆ ಇಜ್ಜಿ ಪೇರ್ ಇಜ್ಜಿ ಪೇರಿತ್ತೆ ಅಮ್ಮ ಬೊರಿಯರೆ ಪೋತೇರು ಅಲ್ತಡ್ತೆ ಪೇರ್ ಕಂಡ್ರೆ ಪೋಡಿಯಾನ್ ತುಲೆ ಗಾಯಿಸಿತೇನು ಒಂದೇನು ಪೂರ ರೆಡಿ ಮಲ್ದೆ. ಕೆಲವರಿಗೆ ಗೈಸ್ ಬೋರ್ಡ್, ಕೆಲವರು ಗೈಸ್ ಬೊರ್ಚಿ ಆಂಡ ನುಣ್ಣುಂಟೊಂಜಿ ಗೈಸ್ ಪಾಡುವೆ. ಗೈಸ್ ಪಾಡಿ. ಸೊ ಸುರುಕ್ಕು ನಮ್ಮ ಕ್ಯಾರೆಟ್ ಅಲ್ವಾ ಅವನಿಗೆ ಕ್ಯಾರೆಟ್ ಬೋರ್ಡ್ ಐತೆ. ಸೊ ಕ್ಯಾರೆಟ್ ಅಂತ ಬೊಕ್ಕ ರೆಡ್ ಕಪ್ ದಾತ್ ಸಕ್ಕರೆ ತೊಂದೆ ಅಂತ ಬೊಕ್ಕ ಈತ ತುಪ್ಪದ ತೊಂದೆ ಅಂಡ್ ಈತ ಪಾಡುಜಿ ಏತ್ ಬೋರ್ಡ್ ಆತ್ ತೂತ್ ಪಾಡುವೆ. ಅಲ್ತ ಬೊಕ್ಕ ದ್ರಾಕ್ಷಿ, ಅಲ್ತ ಬೊಕ್ಕ ಬೀಜ, ಅಲ್ತ ಬೊಕ್ಕ ಏಲಕ್ಕಿ ತೊಂದೆ, ಅಲ್ತ ಬೊಕ್ಕ ಒಂಜಿ ಬನಲೆದ ತೊಂದೆ. ಸೊ ಪೇರ್ ಆವಡು ಪೇರ್ ಇತ್ತೆ ಕನ್ಕಪೋದು. ಇತ್ತೆ ನಂಗೆ ಪೇರ್ ಬೋಡು ನಮ್ಮ ಫ್ರೆಶ್ ಪೇರ್ ಇತ್ತೆ ಅವಳು ಬೊರಿಯರೆ ಕುಲ್ದೇರ ಅಮ್ಮ. ಸೊ ಯಾನೊಂದೇನು ಪತ್ತೊಂದು ತೊಂದೆ ಒಂಜಿ ಬೊರಿ ಪೇರಿತ್ತೆ. ನಮ್ಮ ಫುಲ್ ಫ್ರೆಶ್ ಅದೇ. ಫ್ರೆಶ್ ಫ್ರೆಶ್. ನಮ್ಮ ಬಸತ್ಕಿದ್ದ ಓಪನಿಂಗ್ ಅಪ್ಪಮ್ಮ ಎಲ್ಲೇ ಓಪನಿಂಗ್. ಸೊ ನನ್ನೊಂದು ಸ್ವೀಟ್ ಉಂಟು ಅಂತ. ನಮ್ದು ನನ್ನ ಸ್ವೀಟ್ ಉಂಡು ಪಾಯಸ ಪಾಯಸ ಆಯ್ತದೆ. ಎಂದಿನ ಪೆತ್ತದ ಪೇರಡಿ. ಎಲ್ಲ ಕಿದೆ ಹೋಗ್ತೇವೆ. ಹಾಂ, ಕಿದೆ ಹೋಗ್ಕಿಲ್ ಕಿದೆ ಹೋಗ್ಕಿಲ್. ಇದೇ ಕೇಳ್ದ ಗಮ್ಮತ್ತುಂಡ. ಗಮ್ಮತ್ತುಂಡು ಗಮ್ಮತ್ತುಂಡು. ಒಂದು ಮಾರೆ ಆನೋರ ಬೊರಿಯರ ಬೈದಿನಿ ಅವು ಕುಜಲ್ಡೆ ಹಾಕ್ತೀನಿ ಒಂದು ಕುಜಲ್ಡೆ ಬೀಲಡೆ ಹಾಕುದು ನಾವು. ಅವು ಬಂಡ ಅವು ಅಕುಲು ನಾಲ್ಕಡೆ ಇಂಚ ಒಯ್ಪುನತೆ ನಮ್ಮ ಒಯ್ಪುನ ಬೇನೆ ಪುಂಡ ಇಕ್ಲೆ. ಕರೆಕ್ಟ್ ಉಂಡು. ಕರೆಕ್ಟ್ ಒಂಜಿ ಚೊಂಬು ಆರ್ ದಿನೋಲ ಬೇರೆ ಬೇರೆ ಬಿಜಾರ ಗೊತ್ತಾಬ್ಜಾ. ನಾನು ಕ್ಯಾರೆಟ್ ನಿಕ್ಲಿಗಿತ್ತೆ ತೋಜಾಯತೆ. ಸೊ ಅವೇನು ಶೋಕ್ ಮಲ್ತದ ತುರಿಯೋಡು ತುರಿಯುವ ಎಂಚ ಅಂತ ತೋಜಾವೆ. ಗೊತ್ತುಂಡು ಆಡಕ್ಕೆಲ್ಲ எனக்கு ದಾಲ ಆಟಿಲ್ ಗೊತ್ತಿಪ್ಪು ಜೊತೆ. ಸೊ ತೋಜಾವಡ ಆಪುಂಡು. ಗಾಯ್ಸ್, ಸತ್ಯ ಪನೋಡಂಡ ಒಂಜಿ ಕ್ಯಾರೆಟ್ ಮಾತ್ರ ನಾನು ತುರಿದೀನಿ. ಬಾಕಿದ ಪೂರ ಕಡೆ ತುರಿದೀನಿ. ಯಾರು ಬಾರಿ ಎಕ್ಸ್ಪರ್ಟ್ ಉರ್ಲೆ ರೈಟ್ ಬಾರಿ ಫಾಸ್ಟ್ ಫಾಸ್ಟ್ ತುರಿಪೇರು ಅಂತೆ. ಸ್ಟ್ರೆಂತ್ ಬೋರ್ಡ್ ನೆಕ್ ತುರಿಯಾರೆ. ಸೊ ಇಡೆಗ್ ಕ್ಯಾರೆಟ್ ತುರಿದಾಂಡು ಯಾನೊಂಜಿ 5 ಕ್ಯಾರೆಟ್ ತೊಂದೆ. 5 ಕ್ಯಾರೆಟ್ ದೆತೊಂಡಲ್ಲ ಅವು ಬೈತಿ ಬೊಕ್ಕ ಈ ತೊಂತೆನೆ ಆಪಿನಿ ಅವೆನ್ ನಿಕ್ಲೆಗಿತ್ತೆ ತುರಿದಾಯಿನ ತೋಜಾವೆ ಏತಾನಂದು. ಸೊ ಗಾಯ್ಸ್, ತುಲಿ ಇದ್ದೆ ತೊಂದುಂಡು. ಒಂಜಿ ತುರಿಯ ಬಂದ ಒಂಜಾಂಡ ತುರಿದಾರ. ಹಾಂ. ಒಂಜಿಲ ತುರಿಪಿದಾರ. ಒಂಜಿ ತುರಿತೆ ತುರಿಯಾದ ಬೊಕ ಮಂಕಿ ಕುಡರ ಪನ್ಕ ಬೊಡಿತಂದ ನಮ್ಮ ಫ್ಯಾಮಿಲಿ ಮೆಂಬರ್ಸ್ಗೆ ಕ್ಯಾರೆಟ್ ರೆಡ್ ಕಪ್ದಾದ ಸಕ್ಕರೆ ಅಲ್ತ ಬೊಕ್ಕ ಒಂಜಿ ಒಂಜಿ ಈತ ತುಪ್ಪ ಅಲ್ತ ಬೊಕ್ಕ ದ್ರಾಕ್ಷಿ ಅಲ್ತ ಬೊಕ್ಕ ಬೀಜ ಅಲ್ತ ಬೊಕ್ಕ ಏಲಕ್ಕಿ ಅಲ್ತ ಬೊಕ್ಕ ಪೇರು ಅಲ್ತ ಬೊಕ್ಕ ಒಂಜಿ ಬನಾಲೆ ಅಲ್ತ ಬೊಕ್ಕ ಬೇಕು ಒಂಚೂರು ಬಾದಾಮ್ ಪಂಡ ಎಡ್ಡೆ ಒಂದಿ. ಟ್ರೈ. ಎಡೆ ಆಪುಂಡದೆ. ಸೊ ಬಾದಾಮನ್ಲ ಕನ್ಕ ಶೋಕ್ ಮಂತ್ ಪೀಸ್ ಪೀಸ್ ಮಂಪುಗ ಇದನ್ನ ಕುಟ್ಟೋಡೆ. ಕುಟ್ಲಿ. ಕುಟ್ಟುಗ ಕುಟ್ಟುದು ಪುಡಿ ಮಾಡ್ತದೆ. ಕೊಟ್ಟುದು ಪಡಿ ಮಲ್ದಾರ ಅದೇ. ಎಸ್, ಅವು ಪುಡಿ ಮಲ್ದೆ ಬಾದಾಮು ನಂಜಿ ಕಂತೆ ಪುಡಿ ಮನ್ಪುಗ. ಏಲಕ್ಕಿ ನಾನು ಆಲ್ರೆಡಿ ಪುಡಿ ಮಂತ್ ದೀತೆ ಕಡು ಒಂದೊಂದು ಈತದೆ ತೊಂದೆ ಶೋಕ್ ಆಪುಂಡು ಪಾಡುಂಡಲ್ಲ ನಂಜಿ ಗುದ್ದುಗ ಮೂರ್ದಲ ಪಾಡೋಲಿ. ಕೊಲ್ಲೂರು ದೇವಸ್ಥಾನದಂತ ಗೊತ್ತಾಗಿ. ಯಾ. ಇತ್ತೆ ಪೇರ್ ಕಂದೆತೆ. ಈ ಪೇರ್ ಒಂಚೂರು ಅರ್ಪೊಡು ದಾಪಂಡ ಇತ್ತೆ ಬೊರಿದ್ ಕಂತಿನ ಹತ್ರ ಆ ಪೆತ್ತಡ್ ಅಂದ್ ರೋಮ ಪೂರ ಕೆಲವರ ಬೂರುಂಡು ಬೊರಿನಾಗ. ಸೊ ಐಕೋಸ್ಕರ ಅರ್ಪೊಡು ಅರ್ತದು ಬೊಕ್ಕ ನಮ ಪಾಡೋಡು. ಯಾನಿತ್ತೆ ನಿಕ್ಲೆಗ್ ತೋಜಾವೆ ಎಂಚ ಕ್ಯಾರೆಟ್ ಹಲ್ವಾ ಮಲ್ಪುನೊಂದು. ಇತ್ತೆ ಮಲ್ಪುಗ ನಮ ಕ್ಯಾರೆಟ್ ಹಲ್ವಾ. ಫಸ್ಟ್ಗೆ ಬನಲಿ ಚಾಲ್ ಮಲ್ತದು, ಸಾರಿ ಬನಲ್ ಅತ್ತ ಗ್ಯಾಸ್ ಚಾಲ್ ಮಲ್ತದು ಬನಲಿ ದಿವೋಡು. ಅಲ್ತ ಬೊಕ್ಕ ತುಪ್ಪ ಪಾಡೋಡು. ಒಂಜಿ 2 ಚಮಚದ ತುಪ್ಪ ಪಾಡೊಂದುಲ್ಲೆ. ತುಪ್ಪ ಪಾಡ್ದು ಚೂರು ಝೂಮು ಬಲೆ ಇಲ್ಲಾಡ್ ಮಲ್ದಿನ ತುಪ್ಪ. ಇತ್ತೆ ತುಪ್ಪ ತುಲೆ ನೀರಾಂಡ್ ನೆಕ್ ಬೀಜ ಪಾಡ್ಗ. ಬೀಜ ಒಂಚೂರು ಚೂರು ಬ್ರೌನ್ ಆವಡಾತೆ. Golden brown, S. ಒಂಜಿ ಕೇಕ್ ಮಾತ್ರ ಪಿದಾಯಿ ಬೊಕ್ಕದ ಸ್ವೀಟ್ ಪೂರ ಇಲ್ಲ ದನತೆ. ಕೇಕ್ಲ ಇಲ್ಲಡೆ ಮಲ್ಪೊಲಿ ಅಂಚದ. ಕೇಕ್ ದ ರೆಸಿಪಿ ತೂಕ. ಲಾಕ್ ಡೌನ್ ಟೈಮ್ ಪೂರ ನಾವು ಮಲ್ತೊಂತ ಇಲ್ಲಾಡ್ ಕೇಕ್ ತಿನ್ನ. ಬಿಸ್ಕೆಟ್ ಕನಪಿನಿ, ಚಾಕ್ಲೇಟ್ ಕನಪಿನಿ. ಓರಿಯೋ. ಓರಿಯೋ ಬಿಸ್ಕೆಟ್ ಕನಪಿನಿ, ಚಾಕ್ಲೇಟ್ ಕನಪಿನಿ. ಅಲ್ತ ಬಕ್ಕಿತ್ತೆ ನೆಕ್ಸ್ಟ್ ದ್ರಾಕ್ಷಿ ಪಾಡ್ಗ. ತುಲೆ ಬೀಜ ಈತೆ ಕೆಂಪಾಂಡ ಯಾವು ಜಾಸ್ತಿ ಬೊಡ್ಚಿ. ಕ್ಯಾರೆಟ್ ಹಲ್ವಾಗ ತುಪ್ಪ ಅಂತ ಜಾಸ್ತಿ ಪಾಡೋಡು ಹಾಪುಂಡು ಪಂಡ ಸ್ವೀಟ್ ಅತಿ ಸ್ವೀಟ್ ಪನಿ ಬೊಕ್ಕ ತುಪ್ಪ ಸಕ್ಕರೆ ಅಪುರ ಜಾಸ್ತಿ ಬೋಡ ಹಾಪುಂಡು. ಸೊ ಮೆಲ್ಲದೀದು ಮಲ್ತ್ ಮಲ್ಪೊಡು. ಸೊ ಗಾಯಸ್, ತುಲೆ ದ್ರಾಕ್ಷಿ ಪೂರ ಮಲ್ಲ ಮಲ್ಲ ಆಂಡ್. ನಾನೊಂದೇನು ದೆಪ್ಪುಗ ದೆತ್ತೊಂಜಿ ಬೌಲ್ಗೆ ಪಾಡೋಣ್ಗ. ಕ್ಯಾಮರಾಮ್ಯಾನ್ಗೆ ಆಸೆ ಅವನುಂಡ. ಒಂತ ಆಸೆ ಅವನು. ಪರಿಮಳ ತೂನಾಗ. ಪರಿಮಳ ತೂನಾಗ. ಸೊ ನೆಕ್ಸ್ಟ್ ನೆಕ್ ಒಂತೆ ಕೂಡ ತುಪ್ಪ ಆ್ಯಡ್ ಮನ್ಪೊಡು. ಕೂಡ ತುಪ್ಪ. ಕೂಡ ಒಂಜಿ 2 ಚಮಚದ ತುಪ್ಪ ಆ್ಯಡ್ ಮನ್ಪುಗ. ಚಮಚ ಒಂಚೂರು ಜಾಸ್ತಿ ಪಾಡ್ಗ, 2.5 ಚಮಚ. ಒಂದು ಎಷ್ಟು ಜನಕ್ಕೆ ಮಾತಂದಿಲ್ಲ? ಒಂದು ನಮ್ಮ 4 ಜನ ಉಲ್ಲತಿ. 4 ಜನ ಅಂದ್ರೆ ಒಂಜಿ ಕೂಡ ಅಂತ ದೀದಿ ಎಲ್ಲ ತಿನ್ನೋಲ್ಲ. 2 ದಿನಲ್ಲ ದೀವೊಲಿ. ಸೊ ತುಲೆ ದಿನಲ್ಲ ಮೂರು ಇಲ್ಲಡು ಬರಿ. ಇತ್ತೆ ತುಪ್ಪ ಕೂಡ ಪಾಡಿಯತೆ. ನೆಕ್ಸ್ಟ್ ಇತ್ತೆ ಪೂರ ನಮ್ಮ ತುರಿದಿನ ಕ್ಯಾರೆಟನ್ನು ಪಾಡೋಣ್ಗ. ತುಲೆ ಗಾಯ್ಸ್, ಒಂದು ಕ್ಯಾರೆಟ್ ನಿಕ್ಲಿಗೆ ಈತು ತೋಜುಂಡು ಅಣ್ಣ ಮಲ್ತಿ ಬೊಕ್ಕ ಮಸ್ತ್ ಕಮ್ಮಿ ಆಪುಂಡು. ಸೊ ಕ್ಯಾರೆಟ್ ಒಂಜಿ ಶೋಕ್ ಮಲ್ತ್ ಮಿಕ್ಸ್ ಮಲ್ತೊನ್ಗ. ಸೊ ಶೋಕ್ ಮಲ್ತ್ ಮಿಕ್ಸ್ ಮಂತ ನೋಡು. ಇನಿ ಎಂಕಲ್ಗೆ ಗೊತ್ತುಪ್ಪಂದು ನಿಂಗಲ್ಲ ಕ್ಯಾರೆಟ್ ಹಲ್ವ ತಿಂದ್ರೆ ಎಂಕಲ್ನ ನೀರ್ ಎಂಕ್ಲೆ ಮಗಲ ಅವ್ಳಿಗೆ ಮಗಲೇ ಅದೇ. ಚಿಕ್ಕಪ್ಪ. ಚಿಕ್ಕಪ್ಪ ಸುಷ್ಮಕ್ಕ ಬಂದು ಬೊಂಬೈ ಡುಪ್ಪನು ಇನಿ ಬತ್ತಿನಾರು. ಬೊಂಬೈದರೆಲ್ಲ ಒಂಥರ ಹೆಸರಾಗತ್ತ. ಹಲ್ವಾ ತಿಂದ್ರೆ ಅಂದ್ ತುಲೆ ಐಕೆ ಪನ್ಪಿನಿ ಒಂಜಿ ಸ್ವೀಟ್ ಮನ್ಪುನಾಗ ಏರಾಂಡಲ ಒಂಜಿ ಅತಿಥಿ ಬತ್ತುಂಡ ಖುಷಿ ಆಪುಂಡು. ಇತ್ತೆ ಒಂದು ಬೇಯ್ತಂಡು. ಓ ಕ್ಯಾರೆಟ್ ಏಲಕ್ಕಿ ಪಾಡ್ಗ. ಪೇರ್ ಪಾಡೋಡು. ಏತ ಕೇತ್ ಪೇರು? ಅವು ಪೇರ್ ಎಂಚ ಪಾಡೋಡು ಪಂಡ ಕ್ಯಾರೆಟ್ ಒಂಚೂರು ಮಿತ್ತು ನೀಂದೊಂದು ಪೋಡವು ಪೇರ್. ಮೀನ್ ನೀನು. ಮೀನ್ ನೀಂದಿಲಕ. ಮೀನು ನೀರ್ದು ಮಿತ್ತು ನಿಂದಲೆ. ಹಾಂ, ನಾನಂತೆ ಪಾಡೋಡು. ಈರಂತೆ ಕ್ಯಾಮರಾಮನ್ ಝೂಮ್ ಬಲಿ. ಯಾ ನಾನು ಕ್ಯಾಮರಾ ಮ್ಯಾನೆ ಮಾಡ್ತೀರಲ್ಲ ಅಕ್ಕ. ಇದು ಪಾಡ್ನ ಯಾ ಉಂಡು. ನೀಂದುಜಿ. ನೀಂದ್ರೆ ಒಂದೊಂಚಿನ ನೀಂದನ ತೊಜ್ಜಿ. ತಲೆ ಒಂದು ನಾನು ಸರಿ ಕೊದ್ದೋಡು. ಎಂತ ಡೊಂಗಿ ಮಂಚೂರ್ಲೆ ಕಾವ? ಡೋಂಗಿ ಮಂಚೂರಿ ತಿಂದ್ರೆ ಆತಜಾ ಸೋ ಕೊಡು ತಿಂತೀರ್ ಮಾತಾ. ಡೊಂಗಿ ಮಂಚೂರಿ ತಿಂತೆ. ಹಾಂ. ನನ್ನ ಬನ್ನಿ ಒಂದು ಲಂಚನೆ ಆವದಲ್ಲ. ಅಂಚನೆ ಅಪ್ಪ. ಒಂದು ಕ್ಯಾರೆಟ್ ಹಲ್ವ ಲೆಕ್ಕ ಅಂಡ ಕ್ಯಾರೆಟ್ ಹಲ್ವ ಅಂಚ. ಬೀಟ್ರೂಟ್ ಅಲ್ವಾ? ಮಾರ ಕ್ಯಾರೆಟ್ ಆಗುವಾಗ ಕ್ಯಾರೆಟ್ ಹಲ್ವ ಅವಡ. ಒದ್ದೋಡು ಕರೆಕ್ಟ್ ಇತ್ತೆ. ಒಂದೊಂಚೂರು ಪೇರು ಪಾಡ್ದು ಕೊದ್ದೆ, ನೆಕ್ಸ್ಟ್ ಸಕ್ಕರೆ ಪಾಡ್ಗ. ರೆಡ್ ಕಪ್ಪದೆ ತೊಂದೆ ತೂಕ ಸ್ವೀಟ್ ಯಾವಡತಿ ಸ್ವೀಟ್ ಮಣ್ಣತಿ. ಮಸ್ತ್ ಸ್ವೀಟ್ ಅಂತ ಬಂಗಾಂಚಿ. ಬೊಕ್ಕ ತೂದು ಪಾಡ್ಗ ಸಕ್ಕರೆ ಪಾಡಿ ಬೊಕ್ಕ ಕೈಲಿ ಇಂಚನೆ ಮಲ್ತೊಂದೇ ಪೋಡು. ದಯವು. ನಿಜಂಡ ಅಡಿ ಬತ್ತು. ಭಯಂಕರ. ಭಯಂಕರ. ಅದು ಗೊತ್ತುಂದಿಲ್ಲ. ಇದು ಮಸ್ತ್ ಗೊತ್ತು ಜಿ ಅಂತಂತೆ ಗೊತ್ತು ಪುನಾತಿ. ನಟ್ಟಿತೆ ಪೇರ್ ತೋಜೊಂದುಂಡತೆ ಒಂದು ಪೇರ್ ಪೂರ ಆಜೋಡು. ಅವು ಆಜ್ದ ನೆಟಲ ಇಂಚನೆ ಕೈಲಿ ತಿರ್ಗಾ ಒಂದೇ ಪೋಡು ಈಗ ನೆಡೆ ಅಬ್ಜಿ. ಅದು ತಿರ್ಗಾವನ. ಇಂಚ ತಿರ್ಗಾ ಒಂದು ಪೋಡು. ನೆಕ್ ಕೇಸರಿ ಪೂರ ಆಡ್ ಮಂತನ ಶೋಕ್ ಆಪುಂಡು. ಕೇಸರಿ ಇಜ್ಜಿತ್ತೆ ಇಜ್ಜಿಂಡ ಆಡ್ ಮಂದೊಲಿ ಯಾನ್ ಕಲರ್ ಪಾಡುಜಿ ಪಂಡ ಇಲ್ಲಡೆ ಮಲ್ಪುಂಡ. ನಿಕ್ಲೆ ಬೋಡಿತ್ತಂಡ ಕಲರ್ ಆರೆಂಜ್ ಕಲರ್ ಉಂಡತೆ ಕೇಸರ್ ಅವೇನು ಆ್ಯಡ್ ಮನ್ಪೊಲಿ. ಸದ್ಯಕ್ಕೆ ನಂಗೆ ಪಿದಾಯಿ ಪೋರ ತಿಕ್ಕೊಂದಿಜ್ಜಿ. ಸದ್ಯಗೂ ಇಲ್ಲಡೆ ಹೆಚ್ಚಿನ ಲಾಗ್ ಮಲ್ಪರೆ ಆಪುಂಡು ಅವೇನೆ ಮಲ್ತೊಂದುಲ್ಲ. ಫ್ಯಾಮಿಲಿ. ಈ ತುಪ್ಪ ಪೂರ ನೆಟೆ ಬುಡೋಡು ಎಣ್ಣೆ ಎಣ್ಣೆದೆಲ್ಲ ಉಂಡತೆ. ತುಪ್ಪ ಪೂರ ಬುಡ್ದು ಶೋಕ್ ಹೋಯ್ತು ನೋಡು. ಫೈನಲಿ ಎಂಕಲ್ನ ಗಾಜರ್ ಕಾ ಹಲ್ವಾ, ಕ್ಯಾರೆಟ್ ಹಲ್ವಾ ಕ್ಯಾರೆಟ್ ಹಲ್ವಾ ರೆಡಿ ಆಂಡ್. ಒಂದೊಂಜಿ ಬೌಲ್ಗೆ ಪಾಡೋನ್ಗ. ಮಿಕ್ಸ್ ಮಲ್ಪರೆಜ್ಜ? ಮಿಕ್ಸ್ ದಾಪಂಡತೆ ಇಂದತ್ತ ಸ್ಪೆಷಾಲಿಟಿ ಅದು ಪಂಡ ಒಂದೊಂಚೂರು ಫ್ರಿಜ್ ಹಿಡ್ದೀಕ, ಫ್ರಿಜ್ ಹಿಡ್ದೀದು ಒಂಚೂರು ಕೋಲ್ಡ್ ಆಯ್ಬೊಕ್ಕ ಬೀಜ ದ್ರಾಕ್ಷಿನ ಪೂರ ಇತ್ತ ಪಾಡ್ಗ ಬೊಕ್ಕ ಮಿಕ್ಸ್ ಮಂತದ್ದು ತಿನ್ಕ. ಇರ್ ತಿನ್ಪುಜಾರತೆ. ದಾನೆ ದಿನ. ಈರ ಕಡೆ ಬುಡ್ಚಿ ಬನ್ನೈತಿ ಯಾನ್ ಸ್ವೀಟ್ ಪೂರ ತಿನ್ಪುಜಿನ್ ಬಂಡಾರ್ ನಮ್ಮನೆ ಇಲ್ಲಾಡು ಸ್ವೀಟ್ ಪ್ರಿಯರ್ ಮಸ್ತ್ ಏನೋ ತಿನ್ಬಿಡ್ದು ಏನಂತೆ ಖಾರ. ಬೊಕ್ಕದ ಸ್ವೀಟ್ ಅಂಡದು. ಹ್ಞೂ ಹೌದೇ, ಸ್ವೀಟ್ ತಿಂದ್ರೆ ಕಲಿತೆ ನಾನು ಮುಟ್ಟೊಂದಿತ್ತಿದ್ದಿ ಸ್ವೀಟ್ ಆತು. ನೆಕ್ಸ್ಟ್ ಬಾದಾಮ್ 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 ಕಚ್ಚಾ ಬಾದಾಮ್. ಸೊ ಬಾದಾಮನ್ ಪಾಡ್ಗ ಶೋಕ್ ಮಂತದ್ದು. ಏನು ಬೊಕ್ಕ ಮಿಕ್ಸ್ ಮಲ್ಪರ? ಬೊಕ್ಕ ಮಿಕ್ಸ್ ಮಂತದ್ದು ತಿನ್ಕ. ಫಸ್ಟ್ ಮಿಕ್ಸ್ ಮಂತ ನಾನು ಫಸ್ಟ್ ಮಿಕ್ಸ್ ಮಲ್ಪಲಿಗೆ ಅಂತ ನಮ್ಮ ಡಿಫ್ರೆಂಟ್ ಮಲ್ಪುಗ. ತಂತೆ ಶೋಕ್. ಮಿಕ್ಸ್ ಮಲ್ಪಲೆ ಅದಾಗ ಅವು ಕೋಲ್ಡ್ ಅನ್ನ ಬಾರಿ ಶೋಕ್ ಅವು ಎಲ್ಲ ಕುಡಿತೇವೆ ಅಂತ ನೆಡ್ಡೆ ನಾನು. ಹ್ಞೂ ಹಾಂ ಈರೊಂಜಿ ಪನ್ಲ ಕೊಪ್ಪ. ಮತ್ತು ಕ್ಯಾರೆಟ್ ಹಲ್ವನ್ ಮಲ್ತದು ಬೀಜ ದ್ರಾಕ್ಷಿ ಬೊಕ್ಕ ಬಾದಾಮ್ ಮತ್ತು ಪಾಡ್ದು ಏಲಕ್ಕಿ. ಏಲಕ್ಕಿ ಪೂರ ಪಾಡ್ದು ನಾನು ನೆಕ್ಸ್ಟ್ ಇತ್ತೆ ಫ್ರಿಜ್ ಹಿಡ್ದೀಕ ಅಂತ ಪಡ್ತು. ಒಂಚೂರು ಕೋಲ್ಡ್ ಆಡು ಕೋಲ್ಡ್ ಆಗ್ಬೇಕು ಒಂಚೂರು ತಿಂದ್ರೆ ಶೋಕ್ ಆಪು. ಸೊ ಫ್ರಿಜ್ ಹಿಡ್ದೀಕ ಫ್ರಿಜ್ ಹಿಡಿತಾವ ಅಂತ ತಂಪಾಡು. ಅವು ತಂಪಾಯ್ಬೇಕ ನಮ್ಮನಂತೆ ಸಂಪು ಮಲ್ಪಾಡು ಅತಿ ಎಂಕಲ್ನ ಜಡ್ಜ್ ಬೈದೇರು ತಿಂದ್ರೆ. ಸೊ ಫ್ರಿಜ್ ದೆಪ್ಪುಗ. ಸೊ ಕೋಲ್ಡ್ ಆತು ನಂದು. ಏನ್ ಅಮ್ಮ ಕೊಡ್ತೀಯ ಒಂಜಿ? ಒಂಜಿ ಕಾಲು ಗಂಟೆ ದಿನ ಆತಿ. ಕಾಲ್ ಗಂಟೆ ತಿಂಡೆ ಉಂಡ. ಕಾಲ್ ಗಂಟೆ ತಿಂಡೆ. ತಿಂಡೆ ಒಂತೆ ಒಂತೆ ಬರ್ ತಿಂಡೆ. ಏತ್ ಬರ್ದಿಡಲ್ಲ, ಸೋಕೆ ಆಪುಂಡು, ಕೋಲ್ಡ್ ಸ್ವೀಟ್ ಅತೆ. ಸೊ ಅಂಚಾದ್ ಅಮ್ಮ ಟೇಸ್ಟ್ ಮನ್ಪೆ, ತೂಕ ಎಂಚ ಆತನ್ ಪಂದ್. ನಾಯಿ ತಿನ್ಪಿಲ ಕಾಯ್ಜಿಡೆ. ಸೊ ಇತ್ತೆ ಪಾಡೊಂಡೇರು, ತಿನ್ನೋಡಿತ್ತೆ. ಎಂಚ ಆತನ? ಕಾತಲು. ಲೈಕ್ ಆತಂಡ. ಎಡ್ಡೆ ಆತನಿಗೆ, ಸೂಪರ್. ಕ್ಯಾಮರಾಮ್ಯಾನ್ ದೊಲ್ಲೆ ಕಾರ್ನೇನೆ ಬತ್ತು ನಾನು. ಕ್ಯಾಮರಾಮ್ಯಾನ್ ಬಲೆ. ತಿಂತೆ. ಈ ರೆಸಿಪಿ ನಿಕ್ಲೆ ಮಾತ್ರ ಗೊತ್ತಾಂಡ ಎನ್ನುವ ಗಾಯ್ಸ್. ಚೊಕೆತ್ತನತೆ, ನಾವು ಕ್ಯಾಮರಾಮ್ಯಾನ್ ಒಂಚೂರು ದೊಲ್ಲೆ ಕಾರೊಂದಿಲ್ಲ ದಿನೋಡ್ ಬಂದು. ಗಾಯ್ಸ್, ಇಡೀ ನಮ್ಮ ಲಾಗ್ ಎಂಡ್ ಮನ್ಪುವ. ಸೊ ನಮ್ಮ ನೆಕ್ಸ್ಟ್ ಲಾಗ್ ತಿಕ್ಕಗ. ಟಾಟಾ, ಬಾಯ್.